హలో అన్న పల్లి ತುಲಾ ಯಾನ್ ಪನ್ನಪುರ ಕರೆಕ್ಟ್ ಕೆಬಿಕರು ಹಾಂ ಎಲ್ಲೆ ಪುಲ್ಲಕ್ಕೆಲ್ಲ ನಮ್ಮ ಮೂಜಿ ಗಂಟೆಗೆ ಸೀತಾರಾಮಣ್ಣ ಇಲ್ಲ ಅಡಿಗೆ ನೂರ್ನ ಅವು ಆರ್ನ ಮಗಲು ಜಪ್ಪುನ ಕೋಣಿಡಿ ಕಾಸು ಬಂಗಾರ ಮಾತ ಉಂಡಿಗೆ ಪಕ್ಕ ಇನ್ಫಾರ್ಮೇಶನ್ ಯಾನು ಉಲೈಪೋದು ಪತ್ತೊಂದು ಬರ್ಪೆ ಈ ಖಾಲಿ ಪಿದೇಡ್ ಗಾಡಿ ಉಂತ್ಯನ ಯಾವ ಅವು ತುಲಾ ಈ ವಿಷಯ ಏರೆಗ್ಲು ಗೊತ್ತವ್ರ ಬಲ್ಲಿ ಸಸ್ಪೆನ್ಸ್ ಅವು ಸರಿನಾ One eternity later. ಹಲೋ ಯಾನು ಸೀತಾರಾಮಯ್ಯ ಮುಜ್ಜಿಗಸ್ತ ಎಣ್ಣೆಲ್ಲ ಅಡಿಗೆ 100 ಪ್ಲಾನ್ ಮಂತಾನ ನೀನೇ ಈ ಸತಿ ಜೈಲು ಕುಲ್ಲೈಜಿ ಎನ್ನಪ್ಪದಾರ ಸೀತಾರಾಮಯ್ಯನೇ ಅಟ್ ಶಾ ದೇವರೇ ಸೀತಾರಾಮಣ್ಣಗೆ ಈ ವಿಷಯ ಇಂಚೆ ಗೊತ್ತಾಂಡು ವೆಕ್ಲಿ ಮುಜ್ಜಿಗಸ್ತ ಕಾಲ್ ಬಂತ ಕೇಳ್ಕೊ ಹಲೋ ಅಣ್ಣ ಬಲ್ಲೆ ನೇ ಮರಲ್ಲ ಏರೆಗ್ಲ ಪನೋಡ್ಚಿ ಬಂದ್ರಂತೆ ಸೀತಾರಾಮಣ್ಣ ಇಂಚೆ ಗೊತ್ತಾ ಈ ವಿಷಯ ಗೊತ್ತಾಂಡ ಶಾ ಪಂಡಲ್ಲ ಮರ ಅವೇ ಕಡೆ ಕಾಲ್ ಮುನ್ಪುನಾಗ ಸೀತಾರಾಮಣ್ಣ ಮಗಲು ಕಾನ್ಫರೆನ್ಸ್ ಕಾಲ್ ಇತ್ತಲ್ಲ ಕಾನ್ಫರೆನ್ಸ್ ಸಾವು ನೀನು ದಿಲವಲ್ ಅಯ್ಯೋ ದೇವರ ಈ ಮುಜಿಗೆ ಸರಿ ಪೊಣ್ಣ ಮಾತಾಡಿ ಯಾನ್ ಜೈಲು ಕುಲ್ನೆ